ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/9/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನೆನಪದ ಅಭ್ಯಾಸನು ಸಹಜ ಮಲ್ತೊಂಡ್ರೆ ಬಾಬನ ಕೆಲವರಿ ಬಾಬನ ರೂಪುಡು, ಕೆಲವೊಂದ್ಸರಿ ಟೀಚರ್ ರೂಪುಡು, ಕೆಲವೊಂದ್ಸರಿ ಸದ್ಗುರುವಿನ ರೂಪುಡು ನೆನಪು ಮಲ್ಪಲೆ. ಪ್ರಶ್ನೆ: ನಿಖುಲು ಜೋಕುಲು ಇತ್ತೆ ಪೂರ್ಣ ವಿಶ್ವಡು ವಾಡ್ ಅಂಗುರ ಬಾರಿಸವಡು? ಉತ್ತರ: ಇತ್ತೆ ಸುಖದ ಜಗತ್ತದ ರಚಯಿತ ಸ್ವಯಂ ರಾಜಯೋಗ ಕಲ್ಪಯರ ಬೈದೇರು ಆರು ಜೋಕ್ಲೆಗ್ ಕೈಟ್ ಸ್ವರ್ಗ ಕನೈದೇರು ಆಯ್ನೆಡ್ದವರ ರಾಜಯೋಗ ಕಲ್ಪಲೆ ಬಂದು ಡಂಗೂರ ಬಾರಿಸಲೆ. ಜೋಕುಲೆ ಇತ್ತೆ ನಿಖುಲ್ 84 ಜನ್ಮ ಪೂರ್ಣಾಂಡು ನಿಖುಲು ಎನ್ನ ಸ್ವರ್ಗಗೂ ನಡಪುಡು ಬಂದು ಬಾಬಾ ಸ್ವಯಂ ಪನ್ಪೇರು. ಆಯ್ನೆಡ್ದವರ ದೇಹ ಬಾಣನು ಬುಡ್ದು ಅಶರೀರಿಯಾಲೆ ದೈವಿ ಗುಣನು ಧಾರಣೆ ಮಲ್ತಿನೇ ಅಂಡ ದೈವಿ ಜಗತ್ತಿಗೆ ಪೋಪರು. ಗೀತೆ: ಎನ್ನ ಮನಸ್ಸದ ಬಾಕಿಲುಡು ಏರು ಬತ್ತಿರು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಈ ಶಬ್ದನು ಕೇಂಡರ ಇತ್ತೆ ಎಂಕಲ್ನ ಬುದ್ಧಿಡು ಏರ್ನ ನೆನಪು ಬೈದನು ಮಾತಿರ್ನಲ ಬುದ್ಧಿಡು ಪತಿತ ಪಾವನ ಒರಿ ಬಾಬನೇ ಆದುಲ್ಲೇರು ಪನ್ಪುನನೇ ಉಂಡು. ಇಂಗ್ಲಿಷ್ಡು ಅರೆಗ್ ಮುಕ್ತಿದಾತ ಪಂದು ಪನುಡಾಪುಂಡು. ದುಃಖೊಡ್ದು ಮುಕ್ತಾದು ಮಲ್ಪೇರು. ದುಃಖ ಹರ್ತ ಸುಖಕರ್ತ ಆದುಲ್ಲೇರು. ಇಂದು ಓವ್ವೆ ಮನುಷ್ಯ ಅತ್ತುಂಡ ದೇವತೆರ್ನ ಪುದರತ್ತು. ಇಂದು ಒರಿ ಪತಿತ ಪಾವನ ಬಾಬನ ಮಹಿಮೆಯಾದುಂಡು. ಪತಿತ ಪಾವನ ಪಂದು ಬಾಬಾಯನ ಭಗವಂತಗ ಪನುಡಾಪುಂಡು. ಮನುಷ್ಯರಿಗೆ ಈ ಮಹಿಮೆ ಪೆರೆ ಸಾಧ್ಯಜ್ಜಿ. ಲಕ್ಷ್ಮೀ ನಾರಾಯಣರಿಗೆ ಈ ಮಹಿಮೆ ಪೆರೆ ಸಾಧ್ಯಜ್ಜಿ. ಬ್ರಹ್ಮ ವಿಷ್ಣು ಶಂಕರರಿಗಲ ಪತಿತ ಪಾವನ ಪಂದು ಪನೆಯರೆ ಸಾಧ್ಯಜ್ಜಿ. ಪತಿತ ಪಾವನ ಶ್ರೇಷ್ಠಾತಿ ಶ್ರೇಷ್ಠ ಉರಿಯೇ ಆದುಲ್ಲೇರು. ಪರಮಪಿತ ಪರಮಾತ್ಮ ಆರ್ನ ಪುದರು ಶ್ರೇಷ್ಠ ಆಯ್ನೆರ್ದವರ ಆರು ಉಪ್ಪುನ ಸ್ಥಾನಲ ಶ್ರೇಷ್ಠ ಆದುಂಡು. ಬೀರು ಎಂಕಲ್ನ ಬಾಬಾ ಪಂದು ನಿಖಲಿಗೆ ನಿಶ್ಚಯ ಉಂಡು. ಶಿವಗ ಬಾಬಾ ಪಂದು ಪನುಡಾಪುಂಡು ಶಿವನೇ ನಿರಾಕಾರ ಆದುಲ್ಲೇರು. ಶಿವನ ಚಿತ್ರಬೇತೆ ಆ ಶಿವ ಬಾಬಾ ಶಿಕ್ಷಕ ಸದ್ಗುರು ಆದುಲ್ಲೇರು. ಇನಿ ಸದ್ಗುರುವಾರ ಆದುಂಡು ನಿಖಲಿಗಂತೂ ಪ್ರತಿನಿತ್ಯ ಸದ್ಗುರುವಾರನೇ ಸದ್ಗುರು ನಿಖಲಿಗೆ ಪ್ರತಿನಿತ್ಯ ಓದವಿರು. ಬೊಕ್ಕ ನಿಖಲ್ನ ಅಪ್ಪ ಆದುಲ್ಲೇರು. ಇನ್ನು ನಿಖಲಿಗೆ ನಿಶ್ಚಯ ಉಪ್ಪೊಡು ಅಕಲಿಗೆ ಸರ್ವ್ಯಾಪಿ ಅರೆಗೆ ಸರ್ವ್ಯಾಪಿ ಎಂದು ಪಣಿಯರೆ ಸಾಧ್ಯಜ್ಜಿ. ಪತಿತ ಪಾವನ ಪರಮಪಿತ ಪರಮಾತ್ಮ ಎಂಕಲಿಗೆ ರಾಜಯೋಗ ಕಲ್ಪವೇರು ಪಂದು ನಿಖಲ್ನ ಬುದ್ಧಿಡುಂಡು. ಇಂದು ಅಂತೂ ಬುದ್ಧಿಡು ನಿಶ್ಚಯ ಉಪ್ಪೊಡು ಒರಿ ಬಾಬನೇ ಆದುಲ್ಲೇರು. ಅರೆನಿ ವಾ ರೂಪಡಾಂಡಲ ನೆನಪು ಮಲ್ಪುಲೆ. ಬುದ್ಧಿ ಮಿತ್ತು ನಿರಾಕರಣ ಕಡೆಗೆ ಪೋಪುಂಡು. ಒವ್ವೇ ಆಕಾರ ಅತ್ತುಂಡ ಸಾಕಾರ ಅತ್ತು. ಆತ್ಮಲೆಗ್ ಪರಮಾತ್ಮನೊಟ್ಟಿಗೆ ಇತ್ತೆ ಕೆಲಸ ಉಂಡು ಅಂಡ ಗೊತ್ತಿಜ್ಜಿ. ಆರು ಜ್ಞಾನಸಾಗರ ಪಂದು ಪನ್ಪೇರು. ಆಯ್ನೆಡ್ದವರ ಜ್ಞಾನಸಾಗರ ಪಂಡ ಏರು ಜ್ಞಾನನು ಪಂಡದು ಸದ್ಗತಿ ಮಲ್ಪೇರು. ಲಕ್ಷ್ಮೀ ನಾರಾಯಣರಿಗೆ ಈ ಜ್ಞಾನ ಇಜ್ಜಿ. ಜ್ಞಾನ ಸಾಗರದ್ದು ತಿಕ್ಕುನ್ನೆನೆ ಜ್ಞಾನವಾದುಂಡು. ಆಯ್ನೆಡ್ದವರ ಶಾಸ್ತ್ರೋಡ್ಲ ಜ್ಞಾನ ಇಜ್ಜಿ. ಜ್ಞಾನ ಸಾಗರಗ ಮನುಷ್ಯ ಸೃಷ್ಟಿ ಬೀಜರೂಪಿ ವೃಕ್ಷಗು ಬೀಜ ಪನ್ಪೇರು. ಬಾಬಾ ರಚಯಿತ ಆದುಲ್ಲೇರು. ಆರು ಬೇಹದ್ದಿದ ಬಾಬಾ ಉರಿ ನಕ್ಲು ಮಾತೆರ್ಲ ಹದ್ದಿದ ಬಾಬಾ ಅಪ್ಪ ಆದುಲ್ಲೇರು. ಇತ್ತೆ ಬೇಹದ್ದಿದ ಬಾಬನು ಮಾತೆರ್ಲ ನೆನಪು ಮಲ್ಪೇರು. ಏರು ಬಾಬಾ ನಕ್ಲೆಗ್ಲ ಬಾಬಾ ಪತಿಯರೆಗ್ಲ ಪತಿ ಗುರುಕ್ಲೆಗ್ಲ ಗುರು ಆದುಲ್ಲೇರು. ಮಾತೆರ್ಲಾರೇನು ನೆನಪು ಮಲ್ಪೇರು. ಸಾಧನೆ ಮಲ್ಪೇರು. ಇತ್ತೆದ ದಿನೊಟ್ಟು ಚಿತ್ರೋಳು ರಾಮನ ಎದುರುಗೋ ಶಂಕರನ ಎದುರುಗೋ ಲಿಂಗ ದೀಪೇರು. ನಿರಾಕಾರಣೆ ಶ್ರೇಷ್ಠಾತಿ ಶ್ರೇಷ್ಠ ಆರ್ಯ ಮುಕ್ತ ಮಲ್ಪೇರು. ಇತ್ತೆಂತೂ ಆತ್ಮ ಮಾತೆರ್ಲ ಪತಿತ ಆದುಲ್ಲೇರು. 5,000 ವರ್ಷಗು ಸುರುಕು ಏಪ ಆದಿ ಸನಾತನ ದೇವಿ ದೇವತೆಲ್ನ ರಾಜ್ಯ ಇತ್ತನು. ಅಪಗದ್ದೆ ಒಂಜೇ ರಾಜ್ಯ ಇತ್ತನು. ಸುಖಧಾಮವಿತ್ತನು. ಪವಿತ್ರತೆ ಸುಖ ಶಾಂತಿ ಮಾತಲ ಇತ್ತನು. ಆಯ್ತ ಪುದರೆ ಸ್ವರ್ಗ ಪಂದು ಸ್ವರ್ಗಗು ಸೂಕ್ಷ್ಮವತನ ಅತ್ತಂಡ ಮೂಲವತನ ಪಂದು ಪನ್ಪುಜೆರು. ಸ್ವರ್ಗಗು ವಿರುದ್ಧವಾಯಿ ನಾವು ನರಕ. ಇಂದಿನ ಬುದ್ಧಿಡು ದೀವನೊಡಾಪುನು. ಒರಿ ಬೇಹದ್ದಿದ ಬಾಬನೇ ನೆನಪು ಮಲ್ಪೊಡು. ಅರೆದೆ ಆಸ್ತಿ ತಿಕ್ಕುಂಡು. ಸದ್ಗುರು ರಾಜಯೋಗ ಕಲ್ಪವೇರು. ಪಾವನ ಜಗತ್ತಿಡು ಲೆತೊಂದು ಪೋಪೇರು. ಒರಿಯೇ ಏತೊಂಚಿ ಮಹಿಮೆ ಉಂಡು. ಲಕ್ಷ್ಮೀ ನಾರಾಯಣರಿಗೆ ಈ ಮಹಿಮೆ ಕೊರ್ರೆ ಸಾಧ್ಯಜ್ಜಿ. ನಿರಾಕಾರ ಬಾಬಾ ಉರಿಯೇ ಆದುಲ್ಲೇರು. ಶರೀರೊಡ್ದು ಭಿನ್ನ ಎನಗ ಮಾತ ಆತ್ಮನು ನಿರಾಕಾರ ಆದುಪ್ಪೇರು. ಬಾಬಾ ಪನ್ಪೇರು ನಿಖುಲು ಶರೀರನು ಪಡೆದು ಪಾತ್ರ ಮಲ್ಪರು. ನಿಖುಲು ಏತು ಜನ್ಮನು ಪಾತ್ರ ಮಲ್ಪರೋ ಐನು ತೆರಿಯೊಂದರು. ಬ್ರಹ್ಮಗಲ ವಸ್ತ್ರ ಉಂಡು. ಸೂಕ್ಷ್ಮ ವತನುಡ್ಲ ವಸ್ತ್ರ ಉಂಡು. ಶರೀರನೇ ವಸ್ತ್ರವಾದುಂಡು. ಐಟ್ಲ ಆತ್ಮ ಉಂಡು. ಭೂತೊಡ್ಲ ಆತ್ಮ ಉಂಡು. ನಿರೆಲ್ದ ಅಂಚೆನೆ ತಿರ್ಗೊಂದುಪ್ಪುಂಡು. ಬ್ರಹ್ಮ ವಿಷ್ಣು ಶಂಕರರ್ಗಲ ಸಹ ಶರೀರ ಉಂಡು. ಎಂಕ್ ನಿರಾಕಾರ ಪಂದು ಪನ್ಪೇರು. ಎರೆಗಾಂಡಲ ಸಹ ಪನ್ಲೆ. ನಿಖಲೆಗ್ 2 ಜನ ಅಪ್ಪ ಉಲ್ಲೇರು. ನಿಖಲೆಗ್ಲ ಸಹ 2 ಜನ
ಅಪ್ಪನಕ್ಲು ಉಲ್ಲಿರು ಪಂದು ಜೋಕ್ಲಿಗೆ ತೆರಿಪೋಡಾಪನು ಮಾತೆಲ್ಲ ಆ ಬೇಹದ್ದದ ಬಾಬನು ನೆನಪು ಮಲ್ಪೇರು. ಲೌಕಿಕ ಬಾಬಾ ಅಂತೂ ಮಸ್ತ್ ಜನೊಲ್ಲೇರು. ಬೇಹದ್ದದ ಬಾಬಾ ಉರಿಯೇ ಅದುಲ್ಲಿರು. ಬಾಬಾನು ಮರೆತು ಬಿಡಿಯರಡ ಟೀಚರ್ನ ನೆನಪು ಮಲ್ಪಲೆ. ಟೀಚರ್ನ ಮರೆತು ಬಿಡಿಯರಡ ಸದ್ಗುರುನು ನೆನಪು ಮಲ್ಪಡು. ಭಾರತ ಇತ್ತೆ ಪತಿತಾದುಂಡು ಪಂದು ಬಾಬಾ ತೆರಿಪೇರು. ಸುರುಕು ಪಾವನ ಆದುಪ್ಪನಗ ಈ ತೊಂಜಿ ಆತ್ಮಲು ಒಲ್ಪ ನಿವಾಸ ಮಲ್ತೊಂದಿತ್ತೇರು. ಮುಕ್ತಿಧಾಮ ವಾನಪ್ರಸ್ಥ ಸ್ಥಿತಿಟ್ ಅರ್ಥಾತ್ ವಾನಿರ್ದು ದೂರ ಪಂಡ ಶಬ್ದರ್ದು ದೂರ ಪಯರೆ ಎಂಕ್ಲೇನು ನಿರ್ವಾಣ ಧಾಮಗೂ ಮುಟ್ಟಲೆ ಪಂದು ಗುರುನ ಆಶ್ರಯನು ಪಡೆಯೊಂದುವೆರು. ಅಂಡ ನಿರ್ವಾಣ ಧಾಮಗೂ ಮುಟ್ಟೆರೆ ಸಾಧ್ಯ ಇಜ್ಜಿ. ಭ್ರಕ್ಷ ಅಂತೂ ಬುದ್ಧಿ ಅವಂದೇ ಉಪ್ಪುಂಡು. ಭಾರತದ ಮುಖ್ಯವಾಯಿನ ಪಾತ್ರವಾದುಂಡು. ಐಟ್ಲ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕಲು ಏರುಲ್ಲೆರೋ ಅಕಲು 84 ಜನ್ಮನು ಪಡೆಯುವರು. ಆತ್ಮ ಪರಮಾತ್ಮ ಮಸ್ತ್ ಕಾಲ ಕಳೆದು ಪೋತೆರು. ಆಯ್ನದವರ ಲೆಕ್ಕ ಮಲ್ಪೊಡು. ಮಸ್ತ್ ಕಾಲ ಪಂಡ ಸುರುಕು ಏರು ಈ ಸೃಷ್ಟಿ ಮಿತ್ತು ಪಾತ್ರ ಮಲ್ಪೆರ ಬೈದೆರೋ ಅಕುಲು 84 ಜನ್ಮನು ಪಡೆಯುವರು. 84 ಜನ್ಮದ ಚಕ್ರ ಪಂದು ಪನೊಡಾಪುನು. 84 ಲಕ್ಷ ಚಕ್ರ ಪಂದು ಪನ್ಪುಜೇರು. ನಿಕುಲು ಜೋಕ್ಲಿಗೆ 84 ಜನ್ಮದ ಚಕ್ರದ ಬಗ್ಗೆ ತೆರಿಪೋಡಾಪುನು. ಸುರುಕು ಗೊತ್ತಿಜ್ಜಂಡು ಬೇರೆನಕ್ಕೆ ಎಂದೆರಡ ಮೇರ್ನ ಆತ್ಮಗುಲ ಸಹ ಗೊತ್ತಿಜ್ಜಂಡತ್ತೆ. ರಡ್ಡು ಜಂತ ಆತ್ಮದ ರಹಸ್ಯನು ಸಹ ತೆರಿಪೋಡಾಪುನು. ಬೇತೆ ಆತ್ಮ ಪ್ರವೇಶ ಮಲ್ಪು ಅಶುದ್ಧ ಆತ್ಮದ ಪ್ರವೇಶತಲ ಸಹ ಆವು. ಆಯ್ನದವರ ಪರಂಪಿತ ಪರಮಾತ್ಮಲ ಸಹ ಬರುವರು. ಯಾನು ನಿರಾಕಾರ ಯಾನು ಬೈಜಿ ಪಂಡೆಡ್ಡ ಎಂಚ ರಾಜಯೋಗನು ಕಲ್ಪವನಿ ಪಂದು ಬಾಬಾ ಪನ್ಪೇರು. ಎಂಕ್ ಜ್ಞಾನಸಾಗರ ಪಂದು ಪನ್ಪೇರು. ಮನುಷ್ಯರು ಸ್ವರ್ಗದ ಸ್ಥಾಪನೆಯಂತೂ ಮಲ್ಪುಜಿರತ್ತೆ. ಬಾಬಾಗ ಹೆವನ್ಲಿ ಗಾಡ್ ಫಾದರ್ ಪಂದು ಲೆಪ್ಪೇರು. ವೈಕುಂಠದ ರಾಜಧಾನಿಯಾದುಂಡು ಒರಿಯೇ ಅತ್ತತ್ತೆ. ಶ್ರೀಕೃಷ್ಣ ನಂಬರ್ 1 ರಾಜಕುಮಾರ ಸತೋ ಪ್ರಧಾನರಿಗೆ ಮಹಾತ್ಮರು ಪಂದು ಲೆಪ್ಪೇರು. ಒರಿಯಗೆ ಕುಮಾರ ಕುಮಾರಿಯರು ಪಂದು ಲೆಪ್ಪೋಡಾಪುಂಡು. ಕುಮಾರಿಯರಿಗೆ ಮಸ್ತ್ ಮಾನ್ಯತೆ ಉಂಡು. ನಿಶ್ಚಿತಾರ್ಥದ ಬೊಕ್ಕ ಭಲೆ ಪವಿತ್ರಾದಿತ್ತಂದಲ ಸಹ ದಂಪತಿಯಂದಲ 5 ಬೊಕ್ಕ ಕುಮಾರಿಯರ್ನ ಪುದರು ಬದಲಾವಣೆ ಆದು ಬುಡ್ಪುಂಡು. 5 ಬೊಕ್ಕ ಅಪ್ಪ ಅಮ್ಮ ಆದು ಬುಡ್ಪೇರು. ಜೋಕ್ಲಾಯಿ ಬೊಕ್ಕ ಅಪ್ಪ ಅಮ್ಮ ಪಂದು ಲೆಪ್ಪೇರು. ಮದುಮೆದು ಬೊಕ್ಕ ಮೊಕಲು ಮಾತಾಪಿತ ಪಂದು ತೆರುಣರು. ಸಂತಾನುಲ್ಲೆರು ಪಂದು ಗೊತ್ತಾಪುಂಡು. 5 ಬೊಕ್ಕ ಅಕಲಿಗೆ ಕುಮಾರ ಕುಮಾರಿ ಪಂದು ಪನ್ಪುಜೇರು. ಕೃಷ್ಣಪುರಿ ಸ್ಥಾಪನೆ ಆಪುಂಡು ಪಂದು ಇತ್ತೆ ನಿಕುಲು ಜೋಕ್ಲೆ ಗೊತ್ತುಂಡು. ಅಲ್ಪ ಒಂಜೇ ದೇವಿ ದೇವತಾ ಧರ್ಮ ಉಪ್ಪುಂಡು. ಬಾಕಿ ಪ್ರತಿಯೊರಿನ ಧರ್ಮದ ಶಾಸ್ತ್ರಗಳು ಸಹ ಬೇತೆ ಬೇತೆ ಆದುಂಡು. ಇಂಚಿನಕ್ಲ ಧರ್ಮಶಾಸ್ತ್ರ ಇಂದು ಆದುಂಡು. ಎಂಕುಲು ಇಂಚಿನಕ್ಲ ಧರ್ಮ ಅತ್ಕಂಡ ಮಠಕು ಪೋತ ಪಂದು ಪನ್ಪೇರು. ಆತ್ಮಲು ಬತ್ತದು ತಮ್ಮ ಪಾಲ್ನು ಮಲ್ಪೊಡಾಪುಂಡು. ಏರನ ಅಂಡರ ಕೇನ್ಲೆ ಗುರುನಾನಕ್ ಏಪ ಬರ್ಪೇರು ಪಂದು ಕೇನ್ಲೆ ಅಕುಲು ಜ್ಯೋತಿಡು ಏನಾಂಡು ಪನ್ಪೇರು. ಕೂಡ ಅಕುಲು ಬರೋಡಾಪುಂದಾನೆ ಸೃಷ್ಟಿ ಚಕ್ರ ಎಂಚ ಪುನರಾವರ್ತನೆ ಆಪುಂಡು. ಗುರುನಾನಕನ ಆತ್ಮ ಬನ್ನಗ ಐತ ಪಿರವಡು ಸಿಖ್ ಧರ್ಮದಕುಲು ಬರೊಂದುಪ್ಪೇರು. ಇತ್ತೆಂತು ತೂಲಿ ಏತೊಂಜಿ ಆದು ಬುಡ್ತುಂಡು. 5 ಬೊಕ್ಕಲ ಸಹ ರಿಪೀಟ್ ಆವೊಂದುಪ್ಪುಂಡತ್ತೆ ಪನ್ಲೆ 5 ಬೊಕ್ಕ ಏಪ ಬರ್ಪೇರು ಪಂದು ಕೇನ್ನಗ ಪನಿಯರ ಸಾಧ್ಯ ಇಜ್ಜಿ. ನಿಕುಲು ಪನ್ಪರು. ಇನ್ನು 5000 ವರ್ಷದ ಚಕ್ರವಾದುಂಡು. ಗುರುನಾನಕ್ ಬತ್ತದ 5000 ವರ್ಷ ಆದುಂಡು. 5 ಬೊಕ್ಕ 4000 ವರ್ಷದ ಬೊಕ್ಕ ಸಿಖ್ ಧರ್ಮನು ಸ್ಥಾಪನೆ ಮಲ್ಪೇರು. ಎಂಕುಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ಪುವ. 5 ಬೊಕ್ಕ ಒರಿನಕುಲು ಸಹ ನಂಬರ್ ವಾರ ಅದು ಬತ್ತದು ಧರ್ಮ ಸ್ಥಾಪನೆ ಮಲ್ಪೇರು. ಎಂಕುಲ ಬುದ್ಧಿಡಿ ತೊಂಜಿ ಕುಲ್ಲುಜಿ ಪಂದು ಕೆಲವು ಜೋಕುಲು ಪನ್ಪೇರು. ಎಡ್ಡೆ ವಿಷಯ ಒಂತೆ ಪಾತೆರಂತೂ ಕುಲ್ಲುಂಡತ್ತೆ. ಭಕ್ತರ್ನ ಭಗವಂತೆ ಒರಿಯೇ ಅದುಲ್ಲೇರು. ಪಾಪಾತ್ಮ ಪುಣ್ಯಾತ್ಮ ಪಂದು ಪನೊಡಾಪುಂಡು. ಪರಮಾತ್ಮ ಪಂದು ಏರೆಗಳ ಲೆಪ್ಪುಜೇರು. ಆತ್ಮ ಪೋದು ಪರಮಾತ್ಮ ಆಪುಂಡು. ಈ ರೀತಿ ಆಪುಜಿ. ತುಂತುರು ಮಳೆ ಪಂಡ ತುಂತುರು ಬರ್ಸ ಪೋದು ಸಾಗರಡು ಲೀನ ಆದು ಬುಡ್ಪುಂಡು ಪಂದು ಉದಾಹರಣೆ ಕೊರ್ಪೇರು. ಕೆಲವರು ದೂರ ನಿರ್ವಾಣ ಧಾಮಗ ಹೋಪೇರು ಪಂದು ಪನ್ಪೇರು. ಬುದ್ಧಿಗಾದು ಪನ್ಪೇರು. ಕೆಲವರು ಜ್ಯೋತಿದು ಸಮಾವೇಶ ಆದುಂಡು ಪಂದು ಪನ್ಪೇರು. ಇತ್ತೆ ಏರು ಸರಿ ದೂರ ನಿರ್ವಾಣ ಧಾಮ ಪನ್ಪುನ ಸರಿ. ಆತ್ಮ ನಿರಾಕಾರ ಆದುಂಡು. ನಿರಾಕಾರ ಪ್ರಪಂಚಡುಪ್ಪುಂಡು. ಸೂಕ್ಷ್ಮತೋಡು ಸಂಜ್ಞೆ ಪುಂಡು ಪಂಡ ಸನ್ನೆ. ಅವು ಸಹ ಅಲ್ಪದ ಒಂಜಿ ಭಾಷೆ ಆದುಂಡು. ಓಯಿನ ಅಲ್ಪ ಆಕುಲ ಐನ್ ತೆರಿಯೋನೇರು ತೆರಿದು ಡೈರೆಕ್ಷನ್ ತೆತ್ತೊಂದು ಬರ್ಪೇರು. ಇಂದು ಸಹ ವಿಚಿತ್ರವಾಯಿನ ಪಾತೆರತ್ತೆ. ಸನ್ನೆದ ಪಾತೆರ ಅಂಚನೆ ಸೈಲೆನ್ಸ್ ಮೂಜಿ ಉಂಡು. ಸುರುಕು ಸನ್ನೆದ ಸಿನಿಮಲು ಇತ್ತದು. 5 ಬೊಕ್ಕ 5 ಏರೆಗಳ ಮಜಾ ಬರಂದೆಪ್ಪುನ ಕಾರಣ ಟಾಕಿ ಪಂಡ ಶಬ್ದಡು ಬತ್ತು ಬಿಡಿಯರು. ಸೂಕ್ಷ್ಮತನೋಡು ಕೇವಲ ಬ್ರಹ್ಮ ವಿಷ್ಣು ಶಂಕರರು ಉಪ್ಪೇರು.
ಶ್ರೇಷ್ಠಾತಿ ಶ್ರೇಷ್ಠ ಪರಂಪಿತ ಪರಮಾತ್ಮ ಆದುಲ್ಲೆರು ಏರು ಶಾಂತಿ ಪ್ರಪಂಚಡು ಉಪ್ಪಿರು ಎಂಕುಲು ಆತ್ಮಲು ಸಹ ಮುಲ್ಪ ಒಪ್ಪ ಪತಿತ ಪಾವನ ಒರಿ ಸದ್ಗುರು ಆದುಲ್ಲೆರು ಸರ್ವೇರ್ನ ಸದ್ಗತಿದತ ಆರೆ ಆದುಲ್ಲೆರು ಬಾಕಿ ನಿಕುಲು ಗುರು ಪಂಡಾಂಡಲ ಪನ್ಲೆ ಋಷಿ ಪಂಡಾಂಡಲ ಪನ್ಲೆ ಮಹಾತ್ಮೇರು ಪಂಡಾಂಡಲ ಪನ್ಲೆ ಅಂಡ ಮಾತೆರ್ಲ ಭಕ್ತರಾದುಲ್ಲೆರು ಪಾವನರನ್ನಾದು ಮಲ್ಪುನಾರಿನ ತೆರಿಯೊಂದಿನೇ ಇಜ್ಜಿ ಪರಮಾತ್ಮ ಮಾತೆರನ್ನ ಸ್ಮಶಾನೊಡ್ದು ಬುಡುಪದಲ್ಲಿ ತಂದು ಪೋಪೆರು ಪಂದು ಪನ್ಪೆರು ತೂವೊಂದೇ ಉಳ್ಳೆರು ಇತ್ತೆ ಅವ್ವೆ ಮಹಾಭಾರತ ಯುದ್ಧ ಆದುಂಡು ನಿಕುಲು ಸತ್ಯಯುಗಕ್ಕಾದು ರಾಜಯೋಗವನ್ನು ಕಲ್ತೊಂದುಳ್ಳರು ವಿನಾಶರದು ಬೊಕ್ಕ ಸತ್ಯಯುಗದ ಬಾಕಿಲು ಓಪನಾಪುನು ಈ ಸಮಯಡು ನಿಕುಲು ಬಾಬಾರ್ದು ರಾಜಯೋಗವನ್ನು ಕಲ್ತೊಂದುಳ್ಳರು ನಿಕುಲು ಯೋಗ ಬಲವರ್ದು ರಾಜ್ಯನು ಪಡೆಪರು ಇಂದು ಅಹಿಂಸೆ ಆದುಂಡು ಅಹಿಂಸೆ ಪಂದು ಒಯ್ಕ ಪನೋಡಾಪುಂಡು ಪಂದು ಏರೆಗ್ಲ ತೆರಿದಿಜಿ ಕಾಮ ಕಠಾರಿನ ಚಲಾವಣೆ ಮಲ್ಪೆರ ಬಲ್ಲಿ ಇಂದು ಸಹ ಹಿಂಸೆಯಾದುಂಡು ಅಹಿಂಸೋ ಪರಮೋ ದೇವಿ ದೇವತಾ ಧರ್ಮ ಆದಿತ್ತಂಡು ವಿಕಾರದ ಕಾರಣನೇ ನಿಕುಲು ಆದಿ ಮಧ್ಯ ಅಂತ್ಯದ ದುಃಖವನ್ನು ಪಡೆಯುವುದಿಲ್ಲರು ಅಲ್ಪ ಉಪ್ಪುನನೆ ನಿರ್ವಿಕಾರಿ ಪ್ರಪಂಚ ವಾ ಕಾರಣೊಡ್ದು ಆದಿ ಮಧ್ಯ ಅಂತ್ಯ ದುಃಖ ಅಪುಜಿ ಅವು ಅಮರಲೋಕ ಇಂದು ಮೃತ್ಯುಲೋಕ ಆದುಂಡು ಮೃತ್ಯುಲೋಕಡು ಕುಳಿದು ಅಮರಲೋಕಗೂ ಪಾಯರೆ ಕಥೆಯನ್ನು ತೀರಿಪವರು ಬಾಬಾ ಯಾನ್ ತ್ರಿಕಾಲದರ್ಶಿ ಆದುಲ್ಲೆ ಪಂಡು ತೀರಿಪವರು ನಿಖಿಲೇನು ಸಹ ತ್ರಿಕಾಲದರ್ಶಿ ತ್ರಿನೇತ್ರಿಯಾದ ಮಲ್ಪೆ ಪಂಡ ಮೂಜಿ ಲೋಕನು ಮೂಜಿ ಕಾಲನು ತೆರಿವುನಂಚಿನಕುಲು ಇಂದು ಭಗವಂತನ ಮಹಿಮೆಯಾದುಂಡು ನಿಖುಲು ಜೋಕುಲಿನ ತಮ್ಮ ಸಮಾನ ಮಲ್ತೊಂದು ಜೊತೆಟಿಲ್ಲೆ ತಂದು ಪೋಪೆ ಜ್ಞಾನಸಾಗರ ಜೋಕುಲು ನಿಕುಲ್ಲ ಸಹ ಮಾಸ್ಟರ್ ಜ್ಞಾನಸಾಗರ ಆದುಲ್ಲರು ಬಾಬಾ ಈರು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಚೈತನ್ಯ ನಾಲೆಜ್ ಫುಲ್ ಪಂದು ತೆರಿಪವರು ಬೀಜಡ್ದು ಇಂಚಿನ ವೃಕ್ಷ ಬರ್ಪುಂಡು 5 ಬೊಕ್ಕ ಫಲ ಬರ್ಪುಂಡು ಪಂದು ಎಂಕುಲು ತೆರಿಪವಲಿ ಇತ್ತೆ ಇಂದು ಆದುಂಡು ಮನುಷ್ಯ ಸೃಷ್ಟಿದ ವೃಕ್ಷ ಬಾಬಾ ಯಾನ ಉಲ್ಟ ವೃಕ್ಷದ ಆದಿ ಮಧ್ಯ ಅಂತ್ಯದ ಸೃಷ್ಟಿ ಚಕ್ರವನ್ನು ತೆರಿಯುನಂಚಿನವರು ಆದುಲ್ಲೆ ಪಂದು ತೆರಿಪವರು ಪರಮಾತ್ಮ ಸತ್ಯ ಆದುಲ್ಲಿರು ಚೈತನ್ಯ ಆದುಲ್ಲಿರು ಆನಂದದ ಸಾಗರ ಸುಖದ ಸಾಗರ ಆದುಲ್ಲಿರು ಐನಿರ್ದವರ ಅರೆದು ಖಂಡಿತ ಆಸ್ತಿ ತಿಕ್ಕೊಡು ಪಂದು ಮನುಷ್ಯರು ಪನ್ಪೇರು ಈರು ನಿಕುಲು ನಿಕಲ್ನ ಅಪ್ಪರ್ದ ಆಸ್ತಿಯನ್ನು ಪಡೆಯುವುದುಲ್ಲರು 21 ಜನ್ಮಗಾದ ನಿಕುಲು ಪಾವನ ಒಂದುಲ್ಲರು ಯಾನ ಸದಾ ಪಾವನ ಆದುಲ್ಲೆ ನಿಕುಲಂತು ಪಾತ್ರ ಮಲ್ಪಡು ಈ ಸಮಯಡು ನಿಕಲ್ ನಾವು ಕೇವಲ ಏರುಣ ಕಲೆ ಆದುಂಡು ನಿಕುಲು ಮಾಸ್ಟರ್ ಜ್ಞಾನಸಾಗರ ಆದು ಬಿಡುಪರ 5 ಬೊಕ್ಕ ಸತ್ಯಯುಗುರ್ದು ತಮ್ಮ ಕಲೆಗಳು ಕಡಿಮೆ ಆವಂದು ಹೋಪುಂಡು ಮಿತ್ತು ಪೋಪುನ ಬೊಕ್ಕ ಜಪ್ಪೊಡ ಮಿತ್ತು ಪೋಪುನ ಬೊಕ್ಕ ಜಪ್ಪುನವಾದುಪುಂಡು ಇತ್ತೆ ನಿಕುಲು ಜೋಕುಲು ಬೇಹದ್ದದ ಬಾಬರ್ದು ಬೇಹದ್ದದ ಆಸ್ತಿಯನ್ನು ಪಡೆಯುವುದುಲ್ಲರು ಮಸ್ತ್ ಸೇವೆಯನ್ನು ಮಲ್ತೊಂದುಲ್ಲರು ಬಾಬಾ ಪತಿತ ಪಾವನ ಆದುಲ್ಲರು ನಿಕುಲು ಶಿವಶಕ್ತಿ ಪಾಂಡವ ಸೇನೆ ಆದುಲ್ಲರು ಪತಿತ ಪ್ರಪಂಚನು ಭಾವನ ಪ್ರಪಂಚ ಮಲ್ಪನೆಟ್ಟ ನಿಕುಲು ಸಹಯೋಗಿ ಆವಂದುಲ್ಲರು ನಿಕಲಿಗೆ ಒಂದೇ ಮಾತರಂ ಪಂದು ಪನ್ಪೆರು ಪತಿತೆರನಿ ಏಪಲ ಒಂದೇ ಮಾತರಂ ಬಂದು ಪನ್ಪುಜೀರು ಬಾಬಾ ಬತ್ತದ ಶಕ್ತಿದಳದ ಮುಖಾಂತರ ಗುಪ್ತ ಸೇವೆ ಮಲ್ಪೆರು ನಿಕುಲು ಡಬಲ್ ಹಿಂಸಕರಾದುಲ್ಲರು ರಾಜ್ಯನು ಪಡೆಯೊಂದುಲ್ಲರು ಅಂಡ ಒವ್ವೇ ಅಸ್ತ್ರ ಶಸ್ತ್ರಗಳಿಜ್ಜಿ ಪವಿತ್ರ ಆವಂದುಲ್ಲೆರು ಅಕುಲು ಮಾತೆಲ್ಲ ಡಬಲ್ ಹಿಂಸಕ ಆದುಲ್ಲೆರು ಒಂಜಿ ವಿಕಾರಡು ಪೋಪೆರು ಕಾಮ ಕಟಾರಿಡ್ದು ಒರಿಯೊರೆಗ್ ದುಃಖ ಪುರ್ಪೆರು ಬೊಕ್ಕ ಪರಸ್ಪರ ಲಡೆ ಮಲ್ತೊಂದುಪ್ಪೆರು ಇತ್ತೆದ ಕಾಲಡು ಎತೊಂಜಿ ದುಃಖದ ಬೆಟ್ಟ ಬುರುಂಡು ಮನುಷ್ಯರಡ ಕೋಪ ಏತ್ ಮಲ್ಲಾದುಂಡು ನಿಕುಲೆಗ್ ನಿಕುಲೇತ ಕಪಾಲಗು ಹಾಕೊಂಡೊಂದುಲ್ಲೆರು ಪಂಡ ಅಕಲೆ ಕಪಾಲಗು ಹಾಕೊಂದುಲ್ಲೆರು ಮಾತೆರ್ನಲ ಗ್ಲಾನಿ ಮಲ್ತೊಂದುಲ್ಲೆರು ಇಂದು ಸಹ ಡ್ರಾಮುಡು ನಿಗದಿಯಾದುಂಡು ಮಾತೆರ್ಲ ಬೂರಡಾಪುಂಡು ಇತ್ತೆ ನಿಕುಲು ನಾವು ಏರುಣ ಕಲೆಯಾದುಂಡು ನಿಕುಲು ಸ್ವರ್ಗದ ರಚಯಿತ ರಾಜಯೋಗನು ಕಲ್ಪುನಂಚಿನ ಆ ಭಗವಂತ ವೈದ್ಯರು ಪಂದು ಡಂಗೂರ ಹಾಕಲೆ ಅಕುಲು ತಮ್ಮ ಅಂಗೈಡು ರಾಜ್ಯ ಭಾಗ್ಯನು ಕಣೈದಿರು ಕೃಷ್ಣನು ಎಂಕುಲು ಭಗವಂತ ಪಂದು ಪನ್ಪುಜ ಆರು ದೈವಿಗುನು ತಿನ ಮನುಷ್ಯ ಆದುಲ್ಲೆರು ಬ್ರಹ್ಮ ವಿಷ್ಣು ಶಂಕರರಿಗೆ ದೇವತೆ ಪಂದು ಪನೋಡಾಪುಂಡು ಅರೆಗ್ಲ ದೈವಿಗುಣ ತಿನ ಮನುಷ್ಯರು ಪಂದು ಪನ್ಪುಜೀರು ದೈವಿ ಗುಣಕುಲು ಸತ್ಯಯುಗಿ ಮನುಷ್ಯರಡೊಪ್ಪುಂಡು ಅಸುರಿ ಗುಣಕುಲು ಕಲಿಯುಗಿ ಮನುಷ್ಯರಡ ಉಂಡು ದೈವಿ ಗುಣತಕುಲು ಅಂಚನೆ ಅಸುರಿ ಗುಣತಕುಲು ಮನುಷ್ಯರೇ ಆಪೆರು ನಿಕುಲು ಬಾಬನ ದಯಗು ಮರಪರು ಪಂದು ಬಾಬಾ ಕುಲುದು ತಿರಿಪೆರು ಗಳಿಗೆ ಏನನ್ನು ನೆನಪು ಮಲ್ಪಲೆ ನಿಕಲ್ನ 84 ಜನ್ಮಲು ಇತ್ತೆ ಪೂರ್ಣಾಂಡು ಇತ್ತೆ ಯಾನು ನಿಕಲಿಗೆ ರಾಜಯೋಗನು ಕಲ್ಪೆರೆ ಬೈದೆ ಆಂಡಲ ನಿಕಲು ಗಳಿಗೆ ಇನ್ನೇನು ಮರೆತು ಬಿಡ್ಪಾರು ದೇಹಾಭಿಮಾನವನ್ನು ಬುರ್ದು ನಿಕಲೇನು ಅಸರೀರಿ ಪಂದು ತೆರಿಲೆ ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಪಾಪನ ನಮಸ್ತೆ ಆತ್ಮೀಯ ಪಾಪಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಸಮಾನ ತ್ರಿಕಾಲದರ್ಶಿ ತ್ರಿನೇತ್ರಿ ತ್ರಿಲೋಕಿನಾಥ ಅವಡು ಬಾಬನ ಮಹಿಮೆಡು ಸ್ವಯಂನು ಮಾಸ್ಟರ್ ಮಲ್ಪೋಡಾಪುಂಡು
ರಡ್ ಡಬಲ್ ಅಹಿಂಸಕರ ಅವಡು ಏಪಲ ವಿಕಾರದ ವಶೀಭೂತ ಅದು ಹಿಂಸೆ ಮಲ್ಪೆರೆ ಬಲ್ಲಿ ಬಾಬಾಗ ಸಹಯೋಗಿ ಅದು ಮಹಾತೆರಲ್ಲ ಪಾವನ ಅದು ಮಲ್ಪನ ಸೇವೆ ಮಲ್ಪೋಡು. ವರದಾನ ಜ್ವಾಲ ರೂಪದ ನೆನಪದ ಮೂಲಕ ಸ್ವಯಂನು ಪರಿವರ್ತನೆ ಮಲ್ತೊಂದು ಬ್ರಾಹ್ಮಣರದು ಪರಿಸ್ತೇರ್ದು ದೇವತಾ ಭವ. ವಾ ರೀತಿ ಸೂಟು ಓವ್ಯ ವಸ್ತು ಪಾಡ್ನಲ ಸಹ ಆಯ್ತ ಪುದರ್ ರೂಪ ಗುಣ ಮಾತಲ ಬದಲಾವಣೆದು ಬಿಡ್ಕೊಂಡು ಅವೇ ರೀತಿ ಏಪ ಬಾಬನ ನೆನಪುಡು ಲಗನ್ ಅಗ್ನಿಡು ಬೂರ್ನಕ್ಲ ಅಂಡ ಪರಿವರ್ತನೆ ಅದು ಉಡ್ಪಾರು. ಮನುಷ್ಯರದು ಬ್ರಾಹ್ಮಣ ಐದು ಬೊಕ್ಕ ಬ್ರಾಹ್ಮಣರದು ಪರಿಸ್ತಾರ ಅಕ್ಲೆರ್ದು ದೇವತಾ ಅದು ಬಿಡ್ಪಾರು. ವಾ ರೀತಿ ಪಜ್ಜಿ ಮಣ್ಣನ್ನು ಹಂಚಿಡು ಪಾಡ್ನಗ ಸೂಟು ಪಾಡುವೆರು ಅಪಗ ಇಟ್ಟಿಗೆ ಆಪುಂಡು. ಅವೇ ರೀತಿ ಮುಲ್ಪಲ ಸಹ ಪರಿವರ್ತನೆ ಅದು ಉಡ್ಪೇರು. ಆಯ್ನರದವರ ನೆನಪುನು ಜ್ವಾಲ ರೂಪ ಪಂದು ಪನೋಡಾಪುಂಡು. ಸ್ಲೋಗನ್ ಶಕ್ತಿಶಾಲಿ ಆತ್ಮ ಮೊಕ್ಲೆ ಆದುಲ್ಲೆರು ಏರು ಏಪಬೋಡು ಅಪಗ ಶೀತಲ ಸ್ವರೂಪ ಬೊಕ್ಕ ಏಪಬೋಡು ಅಪಗ ಜ್ವಾಲ ರೂಪ ಧಾರಣೆ ಮಲ್ಪೇರು. ಅಚ್ಚ ಓಂ ಶಾಂತಿ.